ಪಕ್ಷ ಏನನ್ನು ಪರಿಷತ್ ವಿಪಕ್ಷ ನಾಯಕಿಯಾದ ಆಯ್ಕೆ ಮಲ್ತದುಂಡು. ಕೇಂದ್ರದ ಬೊಕ್ಕ ರಾಜ್ಯದ ಮಾತ ವರಿಷ್ಠ ನಾಯಕರಿಗ್ಲ ಯಾನ ಸೊಲ್ಮೆ ಸಂದಾಯ್ತ ಮಲ್ಪುವೆ. ಪಕ್ಷ ಕೊರ್ನ ಹುದ್ದೆನು ಜವಾಬ್ದಾರಿಯುತವಾದ ನಿರ್ವಹಿಸವೆ ಪಂದು ಪರಿಷತ್ ವಿಪಕ್ಷ ನಾಯಕಿಯಾಯಿನ ಕೋಟ ಶ್ರೀನಿವಾಸ ಪೂಜಾರಿ ಪಂಡೇರು. ಒಡಿಪುಡು ಸುದ್ದಿಗಾರರನೊಟ್ಟಿಗೂ ಪಾತೆರಿನ ಆರು ಪಕ್ಷಗಾದ ಮಸ್ತ್ ಬೇಲೆ ಮಲ್ಪುನ ಅವಕಾಶ ತಿಕ್ಕುದುಂಡು. ಈ ಹುದ್ದೆಡು ಇಪ್ಪುನ ಸವಾಲುಲೇನು ಎಡ್ಡೆಡ್ ಅರ್ಥ ಮಲ್ತೊಂದೆ. ಮೂಜಿ ಸರ್ತಿ ಪಕ್ಷ ಮಂತ್ರಿ, ರಡ್ಡು ಸರ್ತಿ ವಿಪಕ್ಷ ನಾಯಕಿಯಾದ ಮಲ್ತುದುಂಡು. ಅನುಭವ ಉಂಡು. ಸಾರ್ವಜನಿಕ ಜೀವನದ ಸಮಸ್ಯೆ ಅರ್ಥ ಮಲ್ತೊಂದೆ. ಆರ್ ಅಶೋಕ್ ವಿಜಯೇಂದ್ರ ಜೊತೆಟ್ಟು ಒಟ್ಟಾದ ಕೆಲಸ ಮಲ್ಪುವ ಪಂಡಿರು. ಬಿಜೆಪಿನ ರಾಜ್ಯದ ಕುಡೋರ ಅಧಿಕಾರ ಕನಪಿನ ವಿಶ್ವಾಸ ಉಂಡು. ಲೋಕಸಭಾ ಚುನಾವಣೆದ ಗೆಲುವು ನನ್ನ ದುಂಬುದ ಗುರಿ. ರಾಜಕೀಯ ಪಕ್ಷ ಮಾತಕ್ಲೇನು ಸೇರ್ಪೈನ ಸಂಘಟನೆ ಕಟ್ಟೋಡಾಪುಂಡು. ಪಕ್ಷದ ನೆಲೆಟ್ಟು ಜನಸಾಮಾನ್ಯರ ಪರವಾದ ಕೆಲಸ ಮಲ್ಪುವ ಪಂಡಿರು. ಸೈದ್ಧಾಂತಿಕ ವಿಚಾರ ದಿಯೊಂದು ಸಂಘಟನಾತ್ಮಕ ಹೋರಾಟ ಮಲ್ಪುವ. ಸಿದ್ದರಾಮಯ್ಯ ಸರ್ಕಾರದ ಗೊಂದಲಡ್ದು ಅಭಿವೃದ್ಧಿ ಕಾರ್ಯಲು ಕುಂಠಿತಾತಂಡು. ಆಡಳಿತ ಪಕ್ಷದ ವೈಫಲ್ಯನ ಜನಕ್ಲೇನ ಕೈತಲು ಕೊನಪ ಸರ್ಕಾರ ತಪ್ಪು ಮಲ್ಪುನಗ ಕೆಬಿ ಪಿಂಟಾದು ಸರಿ ಸಾಧಿಕ ಕೊನೋಡಾಪುಂಡು ಪಂಡೇರು.